ಬ್ಯಾಕ್ ಟು ಮೈ ಚಾನಲ್ ಇದೀಸ್ ಲೈಫ್ ಗನ್ವಿದಿತ್ತು ಸ್ಕೂಲಲ್ಲಿ ಬತ್ತೀನಿ ಆದರೆ ನಿಕ್ಲೆಗೆ ಒಂದು ತೋಷ್ಪಾರಪಿದೆ ಬತ್ತೀನಿ ತಿರ್ತು ಬತ್ತೀನಿ ಆಮೇಲೆ ನಿಕ್ಲೆಗೆ ಒಂದು ತೋಷ್ಪಾಕ ಅನ್ಪಿದೆ ಬತ್ತಿತ್ತು ತೋಷ್ಪಾಂತುಲಿ ಫುಲ್ ಡೆಕೋರೇಷನ್ ಮಾತಾಡ್ತಾನೆ ನಿಕ್ಲೆಗೆ ಒಂದಿಪ್ಪು ದಾದ ಫಂಕ್ಷನ್ ದಾದನ ಉಂಡು ಬಂದು ಬಟ್ ಇನ್ನು ಫಂಕ್ಷನ್ ಹತ್ತು ಇಂದು ಒಂಜಿ ಅಜ್ಜಿ ಎಕ್ಸ್ಪೈರ್ ಆಗ್ತಿದೆ ಸೊ ಅರ್ನ ಫ್ಯೂನರಲ್ ಫಂಕ್ಷನ್ ಎಲ್ಲೇ ಆ್ಯಕ್ಚುಲಿ ಅರ್ ಡೆತ್ ಆದ ಆಂಡ್ 2 months ಆಂಡ್ ಜಾನ್ವರಿ ಡೆತ್ ಆಯ್ನಿ ಬಟ್ ಮುಲ್ಪ ಒಂಜಿ ದಾದ ಪಂಡ ಡೆತ್ ಆದ ಮುಕ್ಕಲು ಮೋರ್ಚುರಿ ದೀಪ ಪಂಡ ಒಂಚೂರು ಕಾಸು ಮಾತು ಇದು ಮಂತದ್ದು ಒಂಚೂರು ಗ್ರ್ಯಾಂಡ್ ಮನ್ಪೇರು ಸೊ ಎಲ್ಲೇ ಫ್ರೈಡೇದು ಸ್ಟಾರ್ಟ್ ಆಗಿ ಮುಲ್ಪ ಫಂಕ್ಷನ್ ಯಾನಿಕ್ಲೆಗೆ ವೀಡಿಯೋ ತೋರಿಸ್ಪವೆ ಮುಲ್ಪ ಇಂಚಿನ ಮಸ್ತ್ ಗ್ರ್ಯಾಂಡ್ ಮನ್ಪೇರು ಡ್ಯಾನ್ಸ್ ಮಾತಿಪ್ಪುಂಡು ಸೊ 2 ತಿಂಗಳು ಆಯ್ಪಾಗ ಕಾಸು ಮಾಡೋಕ್ಕೆ ಮುಂದೆ ಬೊಕ್ಕ ಮೋರ್ಚಿರ್ದು ಕಂತದ್ದು ಮುಲ್ಪ ಗ್ರ್ಯಾಂಡ್ ಅದು ಇದು ಮನ್ಪೇರು ಸೊ ಎಲ್ಲೇ ನಿಕ್ಲೆಗೆ ಯಾನು ಐತೆ ವೀಡಿಯೋ ಪಾಡ್ವೆ la restauration na passerelle. ಸೊ ಇಂದು ಅಲ್ಪದ ಅಜ್ಜಿ ತೀರ್ಪೋಯ್ನ ಸೊನ್ಪತ್ತೈನು ವರ್ಷ ಆದಿತ್ತು ನರೆಗೆ ಸೊ ಅವೇನು ಎನ್ನ ಅಲ್ಪ ಎರಡ ಬೇತಕ್ಲ ವೀಡಿಯೋ ಮನ್ಪಾಯಿನಿಂದು ಊಲಾಯ್ಪೋದು ಸರಿ ಇಂತ ಅಲ್ಪ ಪಂಡ ಕುಲ್ಲದೆರ ನೆಟ್ ನಿಕ್ಲೆ ತೋಜುಂಡೆಜ್ಜಿ ಗೊತ್ತಿಜ್ಜಿ ಬಟ್ ಇತ್ತು ತೋಜುಂಡು ತುಲೆ ಉಲಾಯ್ಡು ಒಂಚೂರು ಇಂದು ಮಂದಿರಕ್ಕೆ ಝೂಮ್ ಅಂತ ತೋಜ್ಪಾಯರು ಸೊ ಇಂದ ಆಯ್ಬೊಕ್ಕ ಈ ಅವೇ ನೈಟ್ ಸ್ಯಾಟರ್ಡೆ ನೈಟ್ ಡಾನ್ಸ್ ಇತ್ತುಂಡು ಪರ್ರೆ ಅವು ಇನ್ನು ಮಾತ ಮಸ್ತ್ ಇತ್ತುಂಡು ಆಯ್ತು ಬೊಕ್ಕ ಸಂಡೇ ಅಕ್ಲಿಗೆ ಚರ್ಚಿಗೆ ಪೋಯರೆ ಪಂಡ ಚರ್ಚಿಗೆ ಹೋದ ಪ್ರೇಯರ್ ಮನ್ಪು ನಾವು ಮಾತಿತ್ತಂಡು ಸ್ಯಾಟರ್ಡೆ ಪಂಡ ಐತೆ ಇಂದು ಇದು ಪ್ರೆಸೆಂಟ್ ಡೇ ಅಂತ ನಿಕ್ಲೆ ವೀಡಿಯೋ ತೋರಿಸ್ಕೊಂಡು ದಿನ ನನ್ನೈತೆ ಅವ್ರ ಬಿದಾಯಕ ಅಂತ ಅಲ್ಪ ಒಂಚೂರು ಡ್ಯಾನ್ಸ್ ಮಾತು ನಾವುಲ್ಲ ತುಲೆ ಲಾಸ್ಟ್ ಮುಟ್ಟಲ್ಲ Je vis les morts, les grands et les petits qui se tenaient devant le trône. Les livres furent ouverts et un autre livre fut ouvert. Celui qui est le livre de vie, et les morts furent jugés selon leur œuvre, d'après ce qui était écrit dans ce livre. Et bien, il faut faire Kande. Et Américain mani le chasiki adia.
ಹಲೋ ಗಾಯ್ಸ್, ಈ ವಿಡಿಯೋ ನಾನು ಇಡಿಗೆ ಏನು ಮಾಡ್ತಿದ್ದೆ. ಸೊ ಎಲ್ಲೆದಾನ್ ವಿಡಿಯೋ ನಾನು ಪಾಡುಜಿ ಸಂಡಿದ ಬಿಕಾಸ್ ಎಲ್ಲೆದ ಆಲೆಪ್ಪುಜಿ ದಾದ ಬಣ್ಣ ಖಾಲಿ ಒಂದು ಜಿಲ್ಲೆದಕ್ಲು ಇತ್ತಿಂದ ಫ್ಯೂನರಲ್ ಫಂಕ್ಷನ್ ನೀನು ಆಪುನ್ ಸ್ಯಾಟರ್ಡೇ. ಸೊ ಎಲ್ಲೆದ ವಿಡಿಯೋ ದಾಲೆಪ್ಪುಜಿ ಖಾಲಿ ಹಾಕ್ಲೆ ಪಾರ್ಟಿ ಕೊರ್ಪುನ ಅಂಚಿನ ಮಾತ್ರ ಪರ್ಪುನ ಪಾರ್ಟಿ ಕೊರ್ಪುನ ಆತೇಪುನ ಬೆತ್ತಿ ದಾಲೆಪ್ಪುಜಿ ಡಾನ್ಸ್ ಇಪ್ಪುನ ಹಾಕಲ್ಲ. ಸೊ ಇಂದು ಒಂಜಿ ಈತು ಮೂಜಿ ದಿನ ತನಕ ಒಂಜಿ ಸಾಧಾರಣ 3 ಲಕ್ಷ ಖರ್ಚಾದಿ ಪಕ್ಲೆಗ್ ನಮ್ಮ ಇಂಡಿಯಾದ ಬೊಕೊಂದು ದಾದ ಬಣ್ಣ ಮುಲ್ಪದ ಒಂಜಿ ದಾದ ಪಂಡ ಇಂದು ಏರಾಂಡ ಏಜ್ ಆಯ್ನಕುಲು ತೀರ್ಂಡ ಪಂಡ ಒಂಜಿ ಮಸ್ತ್ ಏಜ್ 80-90 ಅಂಚ. ಈ ಅಜ್ಜಿಗೆ 95 ಆದಿತ್ತು. ಸೊ ಏಜ್ ಆಯ್ನಕುಲು ತೀರ್ಂಡ ಅಕ್ಲೇನು ಬುಲ್ತುದು ಕಡುಪುಡ್ರೆ ಬಲ್ಲಿ ಪನ್ಪುನ ಒಂಜಿ ರೀಸನ್ ಮುಕ್ಕಲು ಮಸ್ತ್ ಖುಷಿಟ್ಟು ಡ್ಯಾನ್ಸ್ ಮಂತದು ಮೂಜಿ ದಿನ ಮಾತು ಈತು ಫುಲ್ ಇನ್ನು ಮೂಜಿ ದಿನ ಫಂಕ್ಷನ್ ಏರೆಗ್ಲೆ ಇಪ್ಪುಂಡು ಪಾಪದಕ್ಲೆಗ್ಲೆ ಇಪ್ಪುಂಡು ಮಾತೆರೆಗ್ಲೆ ಇಪ್ಪುಂಡೆ. ಸೊ ಅಂಚ ಅಕ್ಲೆ ಎಡ್ಡೆ ಗ್ರ್ಯಾಂಡ್ ಮಂತದ ಅಕ್ಲೇನು ಖುಷಿಟ್ಟು ಕಡುಪುಡು ಪನ್ಪುನ ರೀಸನ್ಗೋಸ್ಕರ ಈತು ಖರ್ಚು ಮಂತ್ ಅಕ್ಲು ಮನ್ಪೇರು. ಯಾನ್ಲ ಫಸ್ಟ್ ಟೈಮ್ ತೂದಿತ್ತೀನಿ ನಾನು ಮುಲ್ಪ ಆಫ್ರಿಕಾಡಿಂದ ನಾನು ಕೇಂದಿತ್ತ ಖಾಲಿ. ಸೊ ಏನಾದ್ ಬೇಗ ಹೇರ್ ಮಾತಿತ್ತೆ ಏನ ವೀಡಿಯೋ ತೊಗೊಂಡ್ಲರಕ್ಲು ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಏರ್ ಮಾತೆಲ್ಲ ಕೆಲವರು ಸಬ್ಸ್ಕ್ರೈಬ್ ಮನ್ಪಂದೆ ತೊಗೊಂದುಲ್ಲರ ಇರ್ ಮತ್ತು ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಂತದು ಇನ್ನು ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ. ಮಸ್ತ್ ಉದಾಸೀನ ಆಪುಂಡು ವೀಡಿಯೋ ಪಾಡನ ಆ್ಯಕ್ಚುಲಿ ನೆಡ್ ದುಂಬುದೊಂಜಿ ವೀಡಿಯೋ ಉಂಡು ಹೋಲಿ ಫಂಕ್ಷನ್ ಅವೇ ನಲ್ಲ ಪಾಡ್ದಿಜಿ. ಸೊ ನೆಕ್ಸ್ಟ್ ಹೋಲಿದ ಪಾಡೊಂದುಲ್ಲೆ. ಸೊ ಬಾಯ್, ಟೇಕ್ ಕೇರ್.